Hello guys, welcome back to another YouTube video. Vishadada Pande, an YouTube channel open mantadu 1 year mutta avon battadu. Yana apage ennaditti jenki support tikkundu idjana support malperu. Inga at dhairya ittiji videos manpuga atanda manpoli panpina andale onji jolly pandu manta videos. Idoka upload mantondi itte videos and nadu gada an pande inka continuously videos upload manpara idji atana videos manpara idji. Anje dan burditte burchi bandu sayad namardu pura apina belatte pande an burditte. And inkitte recently mast jana kendra suru mantir dada YouTube channel budiyana YouTube videos stop maltana pande avenkitte nanu motive mantondundu videos man pakula panandulle videos malpu edde apundu ancha yanitte next nana try mantondulla nana onju week rondu addu videos andal upload manpare attanda dadana onju posat content kanaka pande an try mantondulla enna first YouTube video shoot mandina place undu mulpane an practice mandini mulparde an etto sarti mast take detondu ಫಸ್ಟ್ ವಿಡಿಯೋ ಅದು ಇತ್ತಲ್ಲ ಇಂಕಾತ ಪ್ರಾಕ್ಟೀಸ್ ಇಜ್ಜಿ ಪಾತೇರ್ನ ಮಸ್ತ್ ಕಟ್ಟುನೆ ಅನ್ ಪಾತೇರ್ನಾಗ ದುಂಬು ಐರ್ದುಲ ಕಡೆ ಇತ್ತು ಒಂಜಿ ಸಾಧಾರಣ ಒಂಜಿ 2-3 ಗಂಟೆಕುಲೊಂದು ಆಲೋಚನೆ ಮಂತೊಂದು ಆಪುಂಡ ಇಜ್ಜ ಪನ್ಪಿನ ನೆಟ್ ಏನು ಮುಲ್ಪ ಕುಲೊಂದು ವಿಡಿಯೋ ಮಂತೊಂದು ಇತ್ತೀನಿ ಒಂದು ಪ್ಲೇಸ್ ದಾಯಕ ಪಂಡ ಒಂದೇ ನಕ್ಕನಿಲ್ಲ ಮುಲ್ಪ ಆತ ಡಿಸ್ಟರ್ಬೆನ್ಸ್ ಏರ್ನಲ್ಲಿ ಇಜ್ಜಿ ಕಿರಿಕಿರಿ ಏರ್ನಲ್ಲಿ ಇಜ್ಜಿ ಅಂಚದೆ ನಾನು ಒಂದು ಪ್ಲೇಸ್ ಸುರುಟ್ ವಿಡಿಯೋ ಮಂತ್ ತೂಕೋವರ ಆಪುಂಡ ಬಂದು ತೂಕ ಬಂದು ಮೂಲೆ ನಾನು ಸುರುತ್ತ ವಿಡಿಯೋ ಮೂರು ಶೂಟ್ ಬಂದಿನಿ ಎನ್ನ ದುಂಬುದ ವಿಡಿಯೋ ತೂಯಿನಕ್ಲೆ ಗೊತ್ತುಪ್ಪು ಫಸ್ಟ್ ದ ವಿಡಿಯೋ ಯೂಟ್ಯೂಬ್ ದ ವಿಡಿಯೋ ತೂದಿನಕ್ಲೆ ಗೊತ್ತುಪ್ಪು ಎನ್ನ ಜಾಸ್ತಿ ಅದನ್ನ ಮುಲ್ಪದ್ದಾನೆ ಎಪ್ಪು ಮುಲ್ಪ ಪಾತಿರ್ದು ಸ್ಟಾರ್ಟ್ ಮಾಡಿದೀನಿ ವಿಡಿಯೋನು ಅಂಚೆ ನೆಕ್ಸ್ಟ್ಗೆ ನಾನು ವೀಡಿಯೋಸ್ ನನ್ನ ಮನ್ಪೆ ಎಡ್ಡೆ ಎನ್ನ ಸೈಡದ್ದು ಎಡ್ಡೆ ಆತೆಡ್ಡೆ ಕಂಟೆಂಟ್ ಕೊರ್ರೆಗೆ ಟ್ರೈ ಮಲ್ಪೆ ನೀಕು ಸಪೋರ್ಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಈ ಇತ್ತೆ ತೂಪಿನತ ಈತ ಸಮಯದಿಂದ ಚೆನ್ನ ವೀಡಿಯೋಸ್ ಪೂರ ಇತ್ತೆ ತೂಪಿನಿ ಗೈಸ್ ಮೇನ್ ಜನ ಬತ್ತೇರು ಅವಳು ತುಲೆ ಎದುರು ಅವಳು ತುಲೆ ಹತ್ತು ಯಾನ್ ಯೂಟ್ಯೂಬ್ ಚಾನಲ್ ಬಂದ್ ಮನ್ಪಡು ಬಂದುಲ್ಲ ದಾಯ್ ಓ ವಿಡಿಯೋ ತೂತೇನೆ ಓ ವಿಡಿಯೋ ತೂತೆ ಇವೆ ಕೊಂಚ ನಾಚಿಕೆ ಯಪ್ಪ ದಾಯಂಡ ತೂತೆ ಗೊತ್ತಾ ನನ್ನ ರೀಸೆಂಟ್ಲಿ ವಿಡಿಯೋ ತೂತೆ ಓ ವಿಡಿಯೋ ಲಾಸ್ಟ್ ವಿಡಿಯೋ ಹಾ ನನ್ನ ಹೊಸತ್ ವಿಡಿಯೋ ಪೂರ ಬರ್ಪುಂಡು ಬೇತೆ ಈ ಆತ ಕೈತಲ್ ಬರೋ ಚಿನ್ನ ಕೂದ ನನ್ನ ನೆಕ್ಸ್ಟ್ ಮನ್ಪುಡ ಎಂಚಿನ ವಿಡಿಯೋಸ್ ಪೂರ ಮನ್ಪುಡ 24 hours challenge ಈ ಒಂಜಿ ಕಡೆ ಉಂತದು ಪಾತ್ತೀರ ಇಂಕ ಬಂಗ ಆಪುಂಡು ಮಾರ್ರೆ ಅಂಚಿಂಚಿ ಬೋದು ತೂವಲ್ ಇಂದೆನ್ನ ಫ್ಯಾನ್ಸ್ ನಾಕೊಂಡು ನಿಕ್ಲೆಗೆ ಒಂದು ಆಟೋಗ್ರಾಫ್ ಪೂರ ಎಲ್ಲ ಕೊರ್ಪೇನೆ ಅವಲವರೆ ಗೇಟ್ ತಲ್ಪೋರಿ ಉಂತೊಂದಿ ಎನ್ನ ಫ್ಯಾನ್ ಉಲೇಬಲ ಮೇ ಇಂದೆನ್ನ ಮಲ್ಲ ಅಭಿಮಾನಿ Ndi, hi Palni. Hi, welcome to my channel. Subscribe to my channel Palni. Enna channel idi Punit Rd. Ali mulponi. Iren wo video tutar. Untlal. Anda. Dance tupina kali. Papa janate, papa tir. Ana kudantule. Ha? Here Palni. Hello guys, welcome to my channel Palna. Hello guys, welcome to the channel. Like and subscribe. To Punit Rd. ಭಾರಿ ಶೋಕದ ತೆಲಿಕೆ ಮಾರೆ ಐನೇ ಮಾತದು ಪಂಕುಲಿನ್ ತೂಕ ಬ್ಯಾಗ್ ಕೂಲಿ ಶೋಕದ ನೀವನಿತ್ತೆ ಈ ರಾಯಂತ ಬಲೆ ಐನ ಮೆಸ್ಸಿನ ಡ್ರೆಸ್ ಆತ ಏನ ಮೆಸ್ಸಿನ ಡ್ರೆಸ್ ಮನ ಮೆಸ್ಸಿನ ಡ್ರೆಸ್ ಹಲೋ ಗಾಯ್ಸ್ ವೆಲ್ಕಮ್ ಟು ಮೈ ಚಾನಲ್ ಸಬ್ಸ್ಕ್ರೈಬ್ ಹೌದೇ ಸಬ್ಸ್ಕ್ರೈಬ್ ಅಣ್ಣ ತಿಳಿಪುನು ಏರ್ ಬನ್ನಿ ಪಂಡ್ರ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಇಂಥ ವಿಡಿಯೋ
ಏನು ಯೂಟ್ಯೂಬ್ ಚಾನಲ್ಗೆ 1 ವರ್ಷ ಆಯ್ನೆತ್ತ ನೆಟ್ಟೆ ಒಂದು ಮಂತಿನ ಜಸ್ಟ್ ನಿಕ್ಲಿಗೆ ಒಂದು ಥ್ಯಾಂಕ್ಸ್ ಪನ್ಕ ಬಂದು ಮಸ್ತ್ ಸಪೋರ್ಟ್ ಪೂರ ಮಲ್ತಾರೆ ನನ್ನೆಲ್ಲ ಸಪೋರ್ಟ್ ಮಂತ್ಲೆ ಇಂಚಿನ ಎಡ್ಡೆಡ್ಡೆ ವೀಡಿಯೋನು ಮನ್ಪೆರೆಗೆ ಹಿಂಗೆ ಕೊಂಚ ಮೋಟಿವೇಶನ್ ತಿಕ್ಕೊಂಡು ನಿಕ್ಕಲು ಸಪೋರ್ಟ್ ಮಾಡ್ತಾಡ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ರೆ ನಿಕ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಮಾತೆರೆಗೆ ಒಂದು ವೀಡಿಯೋ ಶೇರ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ತಿಕ್ಕಗ ನಾನೊಂದು ವೀಡಿಯೋಡು ಬಾಯ್ ಟೇಕ್ ಕೇರ್